ನಮ್ಮ ತುಳುನಾಡಿಗೆ ಒವೇ ಕಂಪನಿದ ಏತೆ ಸಾಫ್ಟ್ ಡ್ರಿಂಕ್ಸ್ ಬರಡು ಅಂಡ್ ಇತ್ತೆಗ್ಲ ನಮ್ಮ ತುಳುವೇರ್ನ ಮೋಸ್ಟ್ ಫೇವರೇಟ್ ಬಂಡ ಬೇತವಲತ್ತು ನಮ್ಮ ಊರದ ನಮ್ಮ ನೀರ್ದ ಗೋಳಿ ಸೋಡಾ. ಬಲೆ ಗೋಳಿ ಸೋಡಾ ಪರಂದು ವರ್ಕ, ಗೋಳಿ ಸೋಡಾ ಮನ್ಪುನೆಂಚಂದು ತೂದು ವರ್ಕ. ಗೋಳಿ ಸೋಡನೆ ಮಲ್ಪುನೆತ ಮುಖಾಂತರವಾದ ಬೇತೆ ಬೇತೆ ಊರುಗು నేను ಸಪ್ಲೈ ಮಲ್ತೊಂದು ಪುನ ಚಿತ್ತನ ಮೆಲ್ವಿನ್ ಡಿಸೋಸರ್ ನಡೆ ಇಂಕೊಲಿನ ಬೈದೇನಿ. ಎಂಕ್ಲೆ ಬರಿತ್ತ ಹಿಂದೆ ಪೂರ ತುಯರ ತಿಪ್ಪುನ ಬಾರಿ ಅಪರೂಪ. ಅಪರೂಪ, ಪೂರ ಬಂದ್ ಆಗ್ತದೆ. ಅತ್ತೆ, ಏತ್ ವರ್ಷದ ಮಂತೊಂದುಲ್ಲರು? ಯಾರಂಜಿ 5 ವರ್ಷ ಅಂತ, 73. 1973 ಸ್ಟಾರ್ಟ್ ಮಂದ ತೊಟ್ಟೆದ ಗಡಂಗ ಮಾತ ಉಪ್ಪುನ. ಉಪ್ಪುನಾಗ ಸೋಡಾ ಬೆಚ್ಚ ಬೋನಿತ್ತು. ಅಡ್ ಇತ್ತೆರೆಗ್ ಗ್ಯಾರೇಜ್. ಇಂಚಿನ ರೆಡಿಮೇಡ್ ಬಂದು ಮಂತೊಂದು ಪ್ಲಾಸ್ಟಿಕ್. ಅಣ್ಣ, ನೆತ್ತ ಟೇಸ್ಟ್ ಇತ್ತೆಗ್ಲ ಬೈಜ್ಜಿ. ನೆತ್ತದ ಎಷ್ಟಾಗ್ಲಿ ಮುಲ್ಪರ. ಸೀಕ್ರೆಟ್ ಗೊತ್ತಿಪ್ಪುನ ಕೊರ್ಬುಲೆ ಮಾತ್ರ.